ನಮಸ್ಕಾರ ಮಾತಾಡಲಿ ತುಳುವೇರ್ನ 11 ತಿಂಗಳು ಕರೆದು 12ನೇ ತಿಂಗಳು ಅದಿಪ್ಪುಂಡು ಸುಗ್ಗಿ ಪೋದು ಪಗ್ಗು ಪುಟ್ಟು ನಂಚಿನ ಸುರೂತ ದಿನನೇ ಬಿಸು ಪರ್ಬ ಕಣಿದೀದು ಅದ್ದೇರು ಪೊದ್ದೇರು ಒಟ್ಟು ಸೇರ್ದು ಆಚರಿಪುನ ಪರ್ಬನೆ ಬಿಸು ಪರ್ಬ ಪಗ್ಗು ಒಂಜೆನಾನಿ ಮಾತೆರ್ಲ ತುಳುವೇರು ಒಂಜಾದು ನಮ್ಮ ಭೂಮಿಡಾಯಿನಂಚಿನ ಫಲ ವಸ್ತುಲೇನು ಕಣಿದೀದು ಕಣಿತೂದು ಒರ್ಲುಡೆ ಕುಸಿಟ್ಟು ಕೊಂಡಾಡುನಂಚಿನ ಪರ್ಬ ಬಿಸು ಪರ್ಬ ಮಾತೆರೆಗ್ಲ ಬಿಸು ಪರ್ಬ ಎಡ್ಡೆ ಆವಡು ಬುಲೆ ಸೆಲೆ ಭಾಗ್ಯಲು ಒರ್ಲುಡೆ ಕೂಡ್ದು ಬರದಂದು ಈ ಮುಖಾಂತರ ತಿರುಪ ಒಂದು ಎಡ್ಡೆಪ್ಪುನ ಬಯಕೊಂದುಲೆ ಪಡಿಪಿರೆ ಯೂಟ್ಯೂಬ್ ಚಾನಲ್ದ ಪರವಾದ ಮಾತೆರೆಗ್ಲ ಬಿಸು ಪರ್ಬದ ಮೋಕ್ಯದ ಎಡ್ಡೆಪ್ಪುಲು ಪಡಿಪಿರೆ ಯೂಟ್ಯೂಬ್ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ವಿಡಿಯೋನು ಶೇರ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಅಂತ ಏನದಲ್ಲೇ